Hi guys and welcome back to another new video. So in a vlog maltundula dada vlog panda in the night nammelladu koli koyirundu anchina ajjaga gelundu so ayin vlog malpodunanide so vlog maltundula so and matha niknodiಗೆ share ಮಾಡ್ತಾ ಈ ವಿಡಿಯೋ ನಿಕ್ಲಕ್ಕೆ ಇಷ್ಟನಲ್ಲ ವಿಡಿಯೋಗೆ ಲೈಕ್ ಮಾಡ್ತಾ ಅಂಚನೆ ನನ್ನಲ್ಲ ನಿಕ್ಲ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ ಜನನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ಈ ವಿಡಿಯೋ ಇಷ್ಟನ ನಿಕ್ಲ ವಿಡಿಯೋಗೆ ಲೈಕ್ ಮಾಡ್ಪಲೆ ಸೊ ಪನ್ನೊಂದು ಈ ವಿಡಿಯೋನ ಸ್ಟಾರ್ಟ್ ಮಾಡ್ಪಗ ಸೊ ಲೆಟ್ಸ್ ಸ್ಟಾರ್ಟ್ ಇಟ್. ನಮ್ಮ ತೋಟಕ್ಕೆ ಬೈಯ ನಮ್ಮ ಬಜ್ಜಿ ಕೊನರ ತೋಟಕ್ಕೆ ಬರ್ತೀನಿ ತನ್ವಿನವ್ರು ತೊಗೊಂಡ್ಕೊಂಡಲ್ಲ ಅಲ್ಲಿ ಬಜ್ಜಿ ನಾಡಿರೋಂಡು ನಾನು ಮೂಲ ನಮಕ್ ನಾಡ್ದು ರಡ್ಡು ಬಜ್ಜಿ ತಿಕ್ಕಂಡು ನಾನು ಇಲ್ಲ ಹೋಗ್ತೀನಿ. ರಡ್ಡು ಬಜ್ಜೆಗೆ ಕೂಡ ಬರ್ತೀನಿ ನಮ್ಮ ತೋಟಕ್ಕೆ. ಮುಲ್ದೊಚ್ಚುಂಡ ಮುರನೆನಿಕಲ್ ಜಾತ್ರೆದ ಬ್ಲಾಗ್ ತೂದುಪ್ಪಾರು ಆ ಜಾತ್ರೆ ಮೂಲೆ ಆಗ್ತೀನಿ ನಮ್ಮ ಇಲ್ಲದಲ್ಪದ ಸಾನ ಅಂತ ಮೂಲೆ ಜಾತ್ರೆ ಆಗ್ತೀನಿ ಆಯ್ತು. ನೆಕ್ಸ್ಟಿಗೆ ನಮ್ಮ ತೋಟ ಹೋಗ್ತೀನಿ. ಪೀತಾಂಬರಿ ಇಲ್ಲ ಮಚ್ಚ ಯಾಮರಲ್ಲಿ ಈ ಒಂದು ರಡ್ಡು ಕೊಯ್ಯಿಲ್ಲ ಅದೇ ಗಿಡಕ್ಕೆ. ನೆಕ್ಸ್ಟಿಗೆ ನಮಕ್ ಕೋರಿ ಕೊಯ್ಪುನಾಡೆ ಒಂದು ಕುಕ್ಕು ತಪ್ಪು ಕಟ್ಟೆರಿತ್ತು ಕುಕ್ಕು ತಪ್ಪು ಕಟ್ಟೊಂದುಲ್ಲ ಯಾಣಲ್ಲ ಎನ್ನರಡ ಅಣ್ಣನ ಹಾಕಲ್ಲ ಈ ಬೊಕ್ಕ ನನ್ನ ಮುಲ್ಪ ಕ್ಲೀನಿಂಗ್ ಉಂಡು ಕ್ಲೀನಿಂಗ್ ಆದ ಚುಲು ಆನಂದ ಬರ್ತಿದೆ ಕುಕ್ಕು ತಪ್ಪು ಪೂರ ಕಟ್ಟದಾಂಡ್ ನಾನು ಇಲ್ಲಡಿಲ್ಲ ಇತ್ತೆ ಕುಕ್ಕು ತಪ್ಪು ಕಟ್ಟದಾಯಿಂದ ಕೂಡಲೇ ಬರ್ಸ ಬರೋರು ಸ್ಟಾರ್ಟ್ ಆಂಡ್ ಅಂತ ಇತ್ತೆ ನಮ್ಮ ಇಲ್ಲಡ್ಕುಲು ಉಂದ ದೊಡ್ಡ ಓ ದೊಡ್ಡ ದೊಡ್ಡ ಪೊಡಿ ಪೊಡಿ ಪುಣೆ ಎಂಚ ಅಂತ ಬಂದು ಗೊತ್ತಿರುತ್ತೆ. ರೆಡಿ 1 2 3 ಗೋ ದೊಡ್ಡ ದೊಡ್ಡ ಸ್ಟಾರ್ಟ್ ಮಾಡ್ಲಿ ದೊಡ್ಡ ಕೋಪಗೆ ವೈಪ್ಲೆ ದೊಡ್ಡ ಬೆಚ್ಚರಿಲ್ಲೇರು ದೊಡ್ಡ ವೈಪುಣಗೆ ಸಿಂಕ ಮೊಬೈಲ್ ಹಂಚಿಕೊನಪ್ಪೆ ಬೆತ್ತಲೆ ಇಂದೇರು ಗೊತ್ತುಂಡೆ ಪುನಿತಣ್ಣನ ಅಮ್ಮ ದೊಡ್ಡ ದೊಡ್ಡನ್ನ ತೋದೆ ಪುನಿತಣ್ಣನ ಮಾತಾಡ್ಲು
ಮತ್ತೆ ಕುಕ್ಕು ತಿನ್ಪುನ್ನಮ ಒಂದು 3 ತನ್ವಿನ ಚಲಿಕು ಕುಕ್ಕು ಅತ್ತ ತನ್ವಿ ಉಪ್ಪು ಮುಂಚಿದ ಪೊಡಿ ಮಾತ ಪಾರ್ದು ಗನಲವಾ Pooja. Ini illu pura balaji jadi nama YouTuber tule balajatte melge paadandallale. Dodda kopa irda. Pooja. Credit goes to Tanvi. Mamin ಗಿಡ ಪೋದು ಮಾರೆ ಬಲಿ ವಿಡಾನ ಬಾಂಬೆ ಇರುತ್ತೆ ಯಾವುದು Tara yetu bodu ire. Atu totta I amuna potana ini aini banna potana. Aitti bodi indi pira. Ini banna ga. Kira. Mami. Mana ya ude. Video mampun video. Totta mata gana tara ikane. Bebe. Nanda inchi nanda punit. Becha mami. Becha manpu. Mari. Mami, sih bapak. Orang dive, deme. Si. Dive already. Munawar balik deh. Bang jangan lah. Oh. Mami untuk yang karu na to mami. Kai ke baru untuk Pooja ini na. Ah iyo ide balik ya. Yang potta wir karu balik. Boy balik balik. Nenno potta idru iru. Nalle na gadda potta ande. Enna chatti potta ande. ಈ ಆದಿ ಬಿಡು ತಿಂದು ಬಿಡು ಕೋರಿಕ ಬುಡ್ಡಿಗೆ ತಂದೂರಿ ಅಲ್ಲ ತಿಂದೆ ತೀಂಗನ್ ಕರುವಾಗಿ ನೀವು ಫೋನ್ ಅಲ್ಲಿ ಬರ್ತಾನೆ ಮುಗು ಮೂಲೆ ಇಜ್ಜಾನ ಅಲ್ಲಿದ್ದಿ ಮಾಮಿ ಇಂಗ್ಲಿಷ್ ಹೊಸದು ಬರ್ತಿದ್ದೀನಿ ಮಾಮಿ ಇಂಚಿ ಮಗ ಅಮ್ಮನ ಅದಕ್ಕೆ ಏನೊತ್ತಿ magar Maria de forma. Ini cilik ni. Suka kere. Nana lati jaya. Kalau jadi dekam. Kalau nyata kokke ada. ಇಂಚ್ ಎಕ್ಸ್ಪರ್ಟ್ ಪುನಿತನ್ನೆ Hai. Kokke baram di. Kokke వచ్చింది kokke ಹೋದಾಡಿ. ಉತ್ತೋ ಇದಾದನ್ ಪುआ. Ini pernah. Battanda kokke mal police ninna. Pooja. ಓ ಹಾ ನಮೆ ಇದು ಈ ಇಂಚ ದೆಪ್ಪವ Ajage. ನಮೆ ಮಾನ
ಶ್ರುತಿ ಹತ್ತಿಜಲೆ ಬೋಲಲ್ ಗಂಜಾತೆಲ್ಲ ಕೈದು ಅಂಚಿದಿಲ್ಲ ಎಲ್ಲ ಕೈ ಉಂಟು ನಿಕ್ಕಿಲ್ಲ ಕೊಯ್ದಿಲ್ವಲ್ಲ ಪೂರ ನಿಕ್ಕಿಲ್ಲಾನುಂಟು ಮಾರೆ ಬಗ್ಗೆ ಎನ್ನದ ಇನ್ನ ಬಂದೆ ಮಾಮಿ ಮಕ್ಕ ಬಂದ ಮೂತು ಒಂದು ಮೂತು ಕೊಲ್ಲ ಮೂತು ನಾಲಿ ಇರ್ತೀನಿ ಆಹಾ ಬೋರುಂಡು ನಮ್ಮ ಇರಕೊಯ್ಯರ ಒತ್ತೀನಿ ರೈನ್ ಕೋಟ್ ಬಾರ್ದು ಇರಕೊಯ್ ಅಂಚಿನ ಪರಿಸ್ಥಿತಿ ಬರ್ಸಗ್ ಇಂಚಿನ ಹೊರವರ ಇರೇನು ತೋಜ ಉಂಡು ಹೊರವರ ಇರೇನು ತೋಜ ಉಚ್ಚಿ ಬೇಗ ಕೊಯ್ಲಿ ಇರು ಓಲರಿ ಅಜ್ಜಗ ಅಗೆಲ್ಲ ಬೊಕ್ಕ ಕೋರಿ ಕೊಯ್ರುಂಡತೆ ಐಕ್ ಅರತಲೆ ರೈನ್ ಕಟ್ ವಾಡೊಂದು ಹೋಪು ನಾನು ಬೊಕ್ಕ ಬಲ್ಲ ದೊಡ್ಡಮ್ಮ ಇತ್ತನ್ನು ಕೋರಿ ಕೊಯ್ತು ನೋಡಿ ಫೋನ್ದಿಲ್ಲ ವರ್ಷಲ ಬರೋನುಂಡು ಕಣ್ತೊಂದುಂಡು ಮಳೆ ಮಳೆ ಐಕೆನ್ನ ಮಾತಿರಗ್ಲ ಬೂರುಂಟು ಪೂಜಾ ಮಳೆ ಮಳೆ ಕೋರಿಡು ಮರಲಾಡ್ರಿ ಕೋರಿ ಬೋಡ ಲಕ್ಲೆ ಲಕ್ಲೆ ಅವಾಗ ಅವತ್ತು ಬೆರಡತ್ತು ಕಡಪುಣ ಆಪುಂಡಿಯಾ ಹೆಂಚಿನ ದೇವೇರ್ ತೂಪೇರ್ ಮಾರ ದೇವೇರ್ ತೂನ ಬಗ್ಗೆ എന്തുവാ എന്ത് പെരടെ പെരടെ എന്നിട്ട് കോരി ഉണ്ടാ എന്നിട്ട് കോരിച്ച് ആമത്തിട്ട് അപ്പൊ ആമത്തെടുത്തൂലേക്ക് മെല്ലെ മെല്ലെ ഓ ബലിപ്പൂ ഉണ്ടാ സാങ്കതി അപ്പൊ തുക ಕಿಸ್ ಕೋರ್ಪುಂಡವು ಕೋರಿ ಪೂಜ್ ಒರಿ ಎಂಚಿನ ಬತ್ತೋನ್ ರಡ್ಜನ ಬತ್ತೋನ್ ಅವು ಕೋರಿ ಎಂಡ ಕೋರ್ಲಿ ಹಾ ಬತ್ತೋನ ಏಕೆ ಮಾಡಿ ಕರ್ಲೆ ಕೋರಿ
ಅವು ಬಾಲ ಕಲ್ಲ ಜಿಂಜ ಕೊರ್ಲೆ ಕೋರಿನ ಕೋರಿ ಕೊರ್ಲಿ ದಾನ್ ತಿಕ್ಕಿನದ ಅಂದ್ ಮುನ್ನನಗಂತೀನಿ ಸತ್ಯಕ್ಕೆ ಸತ್ಯ ಸುಳ್ಳುಗೆ ಸುಳ್ಳೆನ್ನ എന്നിട്ട് എത്ത് കോരിണ്ട് 15 ഉണ്ടോ ലാഡ് ബുക്നാ ಇರ್ಲ ಪಾಡ್ಲೆ ಮೆಲ್ಲ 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 ಮಾಡ್ಲಿರಪ್ಪ బాబు నేను ఎదురుకోకు ఇది ఇంచిన బాత్ నేను ಚಿನ್ನು ಈ ಬರ್ಸ್ ಬಲೆ ಇವೆ ಹೋಯ್ ಅವಳು ಜಪ್ಪರ ಅಬ್ಜಿ ಜಾರು ಒಂದು ರಡ್ಡು ಸತಿ ಬತ್ತಾನೆ ರಡ್ಡು ಸತಿ ಹೋಮ್ ಸ್ವೀಟ್ ಹೋಮ್ ಚಿದಾದ ಕನ್ನಡ ತಾರ ಆಯ್ತಾ ಓಲು ನಿಂದ್ಕೊಂಡಾರ ಮಣ್ಣಿನ ಕಡಪಿ ಕಲ್ದವಲುಪ್ಪು ರಡ್ಡೆ ತಾರಯಾ ಅಮ್ಮ ಮಾಮ ತಿನ್ನಿ ನಾನು ಪಕ್ಕ ಮೂರನೇ ಅವತ್ತು
చిన్న సార్ ಮೊಬೈಲ್ ಕೊಟ್ಟು కోరి మాత ఇంకా వస్తున్నారు రాపిచ్చి Yes, bro. ಅವು ಕರ್ನಿಚಿದ್ದು ಟಿಕ್ಕ ಹಣ್ಣು ಮಾತ್ರ ಕೋರಿ ಕರುವಲಿಕ್ಕೆ ಬೇಕಿದ್ದರೆ ಸಂಪರ್ಕಿಸಿ ಪುನೀತ್ ಬೋಂದೆ ನಿಮ್ಮೆಲ್ಲರ ನೆಚ್ಚಿನ ಅಜ್ಜಿರಲ್ಲ ಅಜ್ಜಿ ಎನ್ನ ಎನ್ನ ನೋ ಮೇಕಪ್ ನ್ಯಾಚುರಲ್ Natural beauty. ये देखो बुंदी रानी, she is called. आपका चेहरा क्या है? बुंदी रानी. Yes. ಏರ್ ಲಕ್ಕನಾಗ ತಾಗಿನ ಬಾಬು ಇಂತನ ಲಕ್ಕನಾಗ ತಾಗಿನಿ ಬಾಯ್ ಬಾಯ್ ಸರಿ ಬಾಯ್ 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 ಫೋಟೋ ಬಾಯ್ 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 ಬಾಯ್